ಏರ್ನಾಂಡಲಾವ್ ಮಾರೆ ನಿನ್ನೊಂದು ವೈವತ್ತ ನೀನೊಂದು ಸಮಸ್ಯೆ ಅಂತ ಮುಗಿಯರ್ನೇ ಜಾತ ಮಾರೆ ಊರನಿ ಬತ್ತು ಬಂಡ ವಕೀಲರೇ ಎನ್ನ ಗುವೆಲ್ಲ ಲಕ್ಕದ್ ಬೋತು ರಪ್ಪ ಬತ್ತು ತೂಪೆನ ಲಕ್ಕದ್ ಬೋತಿನ ದಾದಾ ಗುವೆದ ರಾಟೆ ಅಂದ ಓ ತಾಟೆ ಇನಿದಾದ ಲಕ್ಕದ್ ಬೋತುಂಡು ಅವು ಎನ್ನ ಬಡಿದಿ ಲಕ್ಕದ್ ಬೋತುಂಡ ಬಡಿದಿ ಲಕ್ಕದ ಹೋಗ್ಬಿಡಿ ಬಗ ದೇ ವಕೀಲರೇ ಮದುವೆ ಬಡಿದ್ರೆ ಕಿರಿಕಿರಿ ಏರ್ನ ಬಡಿ ಎನ್ನ ಬಡಿದ್ರೆ ನಿನ್ನಾನೆ ಏನೇನು ಮಾಡ್ತೀನಿ ಹೆಂಗಿದ ಕಿರಿಕಿರಿ ಅಂಚ ದೇ ವಕೀಲರೇ ಏತ್ ಕಾಸು ಖರ್ಚು ಅಂಡಲಾವ್ ಎಂಕ ಡ್ರೈವರ್ಸ್ ಬೋಡಿ ಎಂಚ ಡ್ರೈವರ್ಸ್ ಬೋಡಿ ಐಕಿ ಡೋಬಿದ ಅಂಗಡಿ ಬೋಡು ಕುಂಟಾರ್ದೆ ಅತ್ತಿ ಬೊಗ ಅವು ಬುಡ್ಪಾಯರತ್ತ ದಾದ ಕುಲೇನಾ ಕುಲೆ ಬುಡ್ಪಾವನ ಅತ್ತಿ ಬೊಗಣ್ಯ ಅವಿ ಕಂಡಾನಿ ಬಡಿದೀನಿ ದೂರ ದೂರ ಆಲ್ಪೇರು ಓ ಮಾರ್ ಯವ್ವ ಅವ್ ಡಿವೋರ್ಸ್ ವಿಚ್ಛೇದನ ಅಂದ್ ಪೇರು ಅವು ಎಂಕ ಬೋಡು ಇದನಿಗೆ ಅವು ಬೋಡ ಅವು ಬೋರ್ಡ್ ಬಂಡ್ರ ಅಂತ ರಬಕ್ಕ ಕೊಡ್ರ ಅಪ್ಪಜಿ ಐಕ್ರ ಅರ್ಜೆಂಟಲ್ಲ ಒಪ್ಪಿಗೆ ಬೋಡು ದೇ ವಕೀಲರೇ ಒಟ್ಟಿಗೆ ಬರ್ತೀನಿ ನಾವು ಮಾರಿ ಬತ್ತಿನ ಒಟ್ಟಿಗೆ ಬನ್ನಿ ಅತ್ತು ಒಪ್ಪಿಗೆ ಬೋಡೊಂದು ಈ ಸಿಗ್ನೇಚರ್ ಮಾಡೋಡು ದೇ ವಕೀಲರೇ ಈಗ ಸಿಗ್ನೇಚರ್ ಮಾಡ್ರೆ ಅಪ್ಪಜಿ ಬೊಗ ಪಾಡ್ರ ಎಮ್ಮೆ ಮಾರಿ ಯಾನ್ ಪಾಡ್ರ ಬಣ್ಣಿಂದ ಅದ ಮಾಲತ್ತ ಮಾಲತ್ತು ಮಾರ ಸಿಗ್ನೇಚರ್ ಬಂಡ ಈ ಸೈನ್ ಮಾಡೋಡು ಓ ಸೈನ್ ಮಾಡು ಸೈನ್ ಯಾನ್ ಮಾಡ ಅವು ಬನ್ನಕ ಸುರೂಪನಿಗೆ ಡಿವೋರ್ಸ್ ದಾಯ ಬನ್ ಎಲ್ಲ ಬಡಿದಿ ಸರಿಜಲಿ ವಕೀಲರೇ ಸರಿಜಲ ಸರಿಜಲ್ ತೂಲೆ ವಕೀಲರೇ ತಾನೆ ಎನ್ನ ಬೇಲೆ ದಾದಾ ಯಾನು ವಾದ್ಯರಿ ಪುಣೆ ವಾದ್ಯರಿ ಪುಣೆ ಅಂಚ ಮುರನಿ ಬಾರಿ ಕರ್ತದ ಒಂದು ಕೋಲ ದಿಕ್ಕನೆ ಅಂದ ಅಂಚ ಯಾನು ವಾದ್ಯಗಳು ಯಾನೆ ಅಂಚ ಯಾನು ವಾದ್ಯರಿ ಪೆರದು ಕೋಲದಡೆ ಪೋಪೇನೆ ವಾದ್ಯ ಇಲ್ಲ ವಾದ್ಯ ಇಲ್ಲ ಅತ್ತಿ ಬೊಗ ಎನ್ನ ಬೆರಿಯ ಬಡಿದಿ ಬೈದಿನಿ ವಾದ್ಯರಿ ಬೇರೆ ವಾದ್ಯರಿ ಬೇರೆ ಅತ್ತಿ ಬೊಗ ಅಲ್ಲಿಗೆ ಎನ್ನ ಮಿತ್ತ ಡೌಟು ಈ ಊರಿ ಫೋನ್ ಆಯ್ತು ಡೌಟ್ ಅತ್ತಿ ಬೊಗ ಅಲ್ಲಿಗೆ ಎನ್ನ ಮಿತ್ತ ಡೌಟ್ ಬೇತೇನೆ ಡೌಟ್ ದಾದ ಡೌಟು ಯಾನು ಅಂಚ ಕೋಲ ಸುರಾನಿ ಕೋಲ ಸುರ ಅದಕ್ಕೂ ಯಾನು ವಾದ್ಯ ಉರ್ತೊಂದುಲ್ಲ ವಕೀಲರೇ ಮಲ್ವತ್ತು ನಾಯ್ದುಗಡೆ ನೆರ್ನತ್ತಿ ನಿನ್ನ ಬಡತಿ ಬತ್ತ ನಿಕ್ಕ ನಾಯ್ದು ಗಡೆ ನೆರ್ನಿ ಈ ದಾಯನ್ ಕೇಂದೋಡು ಕೇಂದೆ ಐಕಾಲ ಬನ್ಪುನಿ ದಾನೆ ಮರ್ಯಾದಿ ವಾದ್ಯ ಹೊರಪುನ ಬುಡ್ದು ಎದುರ್ದ ಬಂಜೋ ಸಿಗ್ನಲ್ ದಾಯ ಮಲ್ಪುನಿ ಒಕ್ಕ ಈ ಲಂಚಿನ ಮರ ಪುಂಜೋಗುದಾಯ ಸಿಗ್ನಲ್ ಮಾಡ್ತೀನಿ ಯಾನ್ ಸಿಗ್ನಲ್ ಮಾಡ್ತೀನಿ ಅತ್ತಿ ಪುಂಜೋ ಸಿಗ್ನಲ್ ಸಿಗ್ನಲ್ ಮಾಡ್ತೀನಿ ಅತ್ತಿ ಬೊಕ ಅಲ್ಲಿ ಸಿಗ್ನಲ್ ಮಾಡ್ತೀನಿ ಬನ್ನಿ ವೈಕ್ ಯಾನು ವಾದ್ಯ ಕಾಯ್ತೋದ ಮಾರಿ ಬೊಕ್ಕ ನಿಕ್ಕುಲು ಒಂಜಿ ಕೈ ಪಂದ ಅಂದೆ ಉರಿಪೇರ ಆಪುಜ ಎಂಚ ಪಂದ ಒಂದೆ ಉರಿಪೇರ ಆಪುಜ ಅಂದ್ ದೇ ವಕೀಲರೇ ಅಂತ ಕೈ ಬಂದ ಅಂದೆ ಉರಿಪೇರೆ ಯಾನು ಉರಿಪುನಿ ವಾದ್ಯ ಸೂರಿಪುನ ಓಂಟ ಅಂಚಿನ ಒಂಜಿ ಡೌಟ್ ದಬಡೆ ಪಂಡಿಲಕ ಮದ್ಮೆ ಅದೇ ತೋರ್ಸಾಂಡ್ 18 ವರ್ಷ ಡೌಟ್ ಏನ ಡೌಟ್ ಜೋಕುಲುಂಡ ಉಂಡು ಏತುಂಡು ರಡ್ಡು ಐಟದಲ್ಲ ಡೌಟ್ ಉಂಡ ಡೌಟ್ ಎಂಕಲ ಜೋಕುಲ ಸೇರ್ದಲ್ಲ ಡೌಟ್ ಜೋಕುಲ ಅಮ್ಮನ ವಿತ್ತೆ ಪೊಗಯ್ಯ ಈರ್ ದಾದ ಪನ್ಪರ್ ವಕೀಲರೇ ದಾನೆ ಎನ್ನ ಮಲ್ಲ ಮಗಕ್ಕೆ 13 ವರ್ಷ ಪ್ರಾಯ 13 ವರ್ಷ ಗಾಡಿ ಕೊಂಡಪ್ಪಿ ಎಂಚ ಗಾಡಿ ಕೊಂಡಪ್ಪಿ ನನ್ನ 3 ವರ್ಷ ಕಾಪು ಗಾಡಿ ದೊಡ್ಡ ಕೊಂಚ ಲೇಡಿ ಇಲ್ಲ ಅವು ಸಹಿ ಅಡಿ ಈತ ನಿನ್ನ ಜೋಕ್ನ ಪುದಾರ್ದಾದ ಎನ್ನ ಜೋಕ್ಲ ಅಂದಲ್ ಇಂದು ಸುರುತ್ತಾನ ಆದ್ಯ ಬೊಕ್ಕದೇನ ವಾದ್ಯ ವಾದ್ಯ ಅತ್ತಿ ಬೊಕ ವಾದಿರಾಜ್ ಬಾರ್ಲಾಯ್ಕ ತಪ್ಪುದ ನಮ್ಮ ಸಸಿರಾಜ್ ಲಕ್ಕನೆ ವಾದಿರಾಜ್ ಬಾರ್ಲಾಯ್ಕ ಪಂಡಿಲಕೈತೆ ನಿನ್ನ ಬೊಡೆದಿವಲ್ಲ ಬೊಡೆದಿ ಬನ್ನ ಪಾನ್ ಸೊಂಟೋಡಲ್ಲ ಸೊಂಟರತ್ತಿ ಮೊಬೈಲ್ ದೆತ್ತಿ ಮೊಬೈಲ್ ದೆತ್ತಿ ದೆಪ್ ಇಂದು ಫೋನ್ ಸ್ವಿಚ್ ಆಫ್ ಆತೀನಿ ಐಕ್ ಇಂದು ಪಲ್ಲ ಕಮುಲ್ ಚಟ್ಟವಿನ್ ಚಾರ್ಜರ್ ತಿಕ್ಕೋ ಎಂಚ ಚಟ್ಟವಿನ್ ದ ಮಾರಿ ಚಟ್ಟೆ ಪಿನ್ನ ಚಾರ್ಜರ್ ಕೇಂದ್ರ ಈ ಬೈದಿನ ಕೋರ್ಟುಗು ಲ್ಯಾನ್ಎನರ್ಜಿ ಶೋರೂಮ್ ಗ ಬೊಡೆದಿವಲ್ಲ ಅಲ್ಲೇ ಏನು ಬೊಡೆದಿ ಬರುದಿಲ್ಲ ಅತ್ತಲ್ಲ ಬರ ಪಂಡಿಲಕ್ಕೊಂದು ನಿನ್ನ ಬೊಡೆದ್ಯಾ ಅಂದೆ ಮದ್ಮೆ ಅದ್ ಏತ್ ವರ್ಷ ಬನ್ನಿ 18 ವರ್ಷ 18 ಮೊಲೆಗಾಂಡ ಮಸ್ತ್ ಕುದ್ಯಲ್ಲ ಎಂಚ ಕುದ್ಯಲ್ಲ ಅದೇ ಅಂಚ ಕುಂಟೆ ಮುಂಚೆ ತುಯರ ಮಾತ್ರ ಕುದ್ಯ ಕಾರೊಂಡ ವಿಶ್ವನಾಥ ಒಂದು ಖಾಲಿ ಖಾರ ಮಾತ್ರ ಹತ್ತು ಒಂದು ತೋರೋ ಪಂಡಿಲಕ ನಿನ್ನ ಪುದಾರ್ದಾದದಿ ಸರಿ ಇತ್ತ ಒಕ್ಕ ಕಡೆ ಸರಿ ಜುಂಡೆ ಎಂಚಿನಯ
ಎಂಕ ಸರಿಜ್ಜ ಸರಿಜ್ಜ ನಿನ್ನ ಅಮ್ಮಗ ಅಲ್ಲೇ ವಕೀಲರೇ ಇದು ಖಂಡನೆ ಏಕವಚನ ಲೆಪ್ಪುನಿ ಅದು ನಿಕ್ಕೇ ಕೋಚನ ಉಣ್ಣೆರೊಳಿಬೆ ಹೌದೇ ಒರಿತನೇ ಕೋಚನ ಇದನ್ನ ಬಹುವಚನ ಅನ್ನದಿ ಒಂಜಿ ಕರಿಮಾನಿ ಕಟ್ಟಿನ ಒಂಜಿ ಖಂಡನೆಯಾಗಿ ಏಕವಚನ ನೆರ್ಪಿನದಿ ಏಕವಚನ ನೆರ್ಪಿನದಿ ಕೈದೆ ಅವಲ್ದೀನಿ ಕರಿಮನಿ ಕಟ್ಟಿದ್ಯಾ ಕರಿಮಾನಿ ಕಟ್ಟಿನ ಖಂಡನಿಗೆ ಏಕವಚನ ನೆರ್ಪನದಿ ನೆರ್ಪನದಿ ಕಂಡನಗ ಮಾತ್ರ ಬೊಕ ನಿಕ್ಕಲ ನೆರ್ಪ ವಕೀಲರೇ ಇರೆಲ್ಲ ಮುಡ್ಜಲಿ ಭಾರಿ ಅಂಕಾರ ಉಂಟಲ್ಲ ಒಂದು ಖಾಲಿ ಕಾರ ಹತ್ತು ಬೊಕ ಒಂದು ಭಯಂಕರ ಮಾರ್ನಲ್ಲಕ ಪನ್ನಿಲಕ ನಿನ್ನ ವಕೀಲರೇ ಇರ್ದಿ ಶಿವಾನಂದೇರ್ ಮಾರ್ಲಿ ನಿನ್ನ ಅಮ್ಮ ನಾವು ವಕೀಲರು ಶಿವಾನಂದೇರತ ಬರಾಡಿತ್ಯಾರ ತೂಪೇಣ್ ಬರಾಡಿ ಒಂಜಿ ವಕೀಲನ ಖಾಲಿ ರಿಕ್ಷಾ ಕುಲಾದ ಬರ್ಪುಣರದೆ ರಿಕ್ಷಾದ ಕಾಸೇರ್ ಕೊರ್ಪುಡಿದೆ ಪಕ್ಕ ಯಾಣ ಕೊರ್ನಿ ಅತ್ತ ಕೊರೋಡವು ಕೊರ್ಕೈ ಏಪ ಕೊರ್ಪುನಿ ಅವು ನಮ್ಮ ಕೇಸ್ ಗುಣ ಅನಗ ಗುಣಾರೆ ಅನ್ ವಕೀಲಿ ಹಾ. ಡಾಕ್ಟರ್ ಅತ್ತ ದಾಡಿ ಕೊರ್ಪತ್ತ ಕೊರ್ಪೆ ಮಾರೆ ಕೊರೋಡು ಕೊರ್ಪೆ ಸುಂಡತ್ತ ಉಂಡಿ ಪಲ್ಲೆ ಕುಂದೇರು ಚಿದಾನಂದೇನ ಓಕೆ ನಿತ್ಯಾನಂದೇನ ನಿನ್ನೆರ್ದಾಯನೆ ಹೌದೇಕಿ ಸಿಡಿ ಮಲ್ತಾಡಲ್ಲ ಕಾಸು ಮಲ್ತ ಎಂತ ಕರ್ಮಿ ಪಲ್ಲೆಕ್ಕ ನಿನ್ನದಲ್ಲ ಸಿಡಿ ಉಂಟ ಎನ್ನೇ ಸೀಡಿ ಎನ್ನದಲ್ಲ ಉರುಂಟುದ ಉರುಂಟದೊಂದು ಅಪ್ಪಲಪ್ಪು ಆಡಮ್ಮ ಆಡಮ್ಮ ಪಲ್ಲಕ್ಕೆ ಎನ್ನೆದ್ರು ಯಾರು ಮೇನಿ ಇನಿ ಆನೆ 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 ಅತ್ತಿ ಎನ್ನೆದ್ರು ಮಾತ ಆನೆ ಪಿಲಿ ಮಾತೊಂಡ ಅನ್ನ ನೀರ್ನೆದ್ರು ಆನೆ ಪಿಲಿ ಮಾತಾಡ್ ನೀರ್ ಬಂಡ ಇರ್ ಸರ್ಕಾಸ ಬೈದಿ ಯಾನೆ ಬನ್ನಿ ಡಿಕ್ಲೇರ್ ಮಾತೊಂದು ಅರ್ಕಾಸಿ ಮಲ್ಪಡು ಮಾಡ ಅಂತ ಯಾನೆ ಇರ್ನೆದ್ರು ಕೇಸ್ ಗಿನ್ನಿ ಆನೆ ಏನ ಅಂದ ನಿಕ್ಕೊಂಜಿ ನಾಚಿಗೆ ಮಾನ ಮರ್ಯಾದ ಆಲೇಜುವೆ ಎಂಜಿನಿ ಅಜ್ಜಿ ನಾಚಿಗೆ ಮಾನ ಮರ್ಯಾದೆ ಪಂದ ಯಾನ್ ಏರಿ ಯಾರು ದ ಗ್ರೇಟ್ ಲಾಯರ್ ಚಿದಾನಂದೆ ಆ. ಸೊನ್ಪತ್ತರ್ಮ ಕೇಸ್ ಸೋತಿನ ಇತೀರ್ ಸೊನ್ಪತ್ತರ್ಮ ಕೇಸ್ ಸೋತಿನಮ್ಮ ಸೋತಿನಿ ಅತಿ ವಕೀಲರೇ ಈ ಕೇಸ್ ವಾದ ಇರೋದು ತಂದಿನಿ ಅವು ಸೋಪಡುಂದೆ ಸೋಪಡುಂದೆ ಈ ದಾದ ನಿನ್ನ ಪುತರಿಂಚ ನಾತೇನ ನಾತತಿ ಇಸನತಿ ನಾ ವಿಶ್ವನಾಥ ಪನ್ಪುನ ಗಮನ ಕೊಡ್ತು ಕೇಳಲ್ಲ ವಾ ಧೈರ್ಯ ಈ ವಕೀಲ ಹೇಳ್ದಿನಿ ಕಾನೊಂದ ಗದ್ನೆಗಳಿಗೆ ಗೊತ್ತು ನಮ್ಗೆ ಕಾನೊಂದ ಗದ್ನೆಗಳಿಗೆ ಗೊತ್ತಿಜತ್ತ ಈ ದಾದಂದ ಈ ಬುಕ್ ಏನದತ್ತ ಈ ಬುಕ್ ಒಯ್ತಾನೆಂದ ಅವ್ ಕಾನೂನು ಮುಖತ ಕಾನೊಂದನ ಕಾನೊಂದತ್ತಮ್ಮ ಎದುರು ಮಾತ ಕಾನೂನು ಉಲೇ ಬಿಟ್ಬೋದಲ್ಲಗೆ ಬಾಲಂಗಲ ಬಾಲಂಗಲ ಮತ್ತೊಂದು ಮುಂದೆ ವಾದ ಮಲ್ಪೇತ ಮಂಡ ಸಮಣ್ಣಮೆ ಈ ದಾದ ಪನ್ಪ ಪೋಯ್ವಾರ ಒಂಜಿ ವಾದ ಅಣ್ಣ ಮಾರ ಭಾರಿ ಮಲ್ಲ ವಾದ ಆ ವಾದೋಡು ನಡುಕು ಪಾತೆನಗ ದಾದ ವೈದಿನಿ ಡಿಂಗನ ಡಿಂಗನ ಮಾತ ಪತ್ತೊಂದು ಮೂಲ ವಾತ ಅಂತ ನಾಬುಂಡ ಹೋಯ್ ತಿಂಗಳು ಒಂಜಿ ವಾದ ಮಲ್ಲೆ ಮಾರ ಭಾರಿ ಮಲ್ಲ ವಾದ ಐಟೆ ನಡುಕು ದಾದ ವೈದಿನಿ ಶಕ್ತಿ ಮದ್ದು ಶಕ್ತಿ ಮಾತಾಡ್ತದ ಸುಡು ಮಾತು ಒಂಜಿ ಡಿಪ್ಲೀಸ್ ಬಿಡ್ಪುನಿ ಮಾರ ಇನ್ನೇರಿ ಮಂಗ್ಯರಕ ಮಂದಿಕ್ಕೆ ದಾನೆ ಡೆಪ್ಲೇಸ್ ಅಂತ ಮಾಡ್ರೆ ಅಲ್ಲಿ ಮಾರಿ ಹೌದಾ ಡೆಪ್ಲೇಸ್ ಮಾಡ್ರೆ ಅಲ್ಲಿ ಹೌದಾ ನೆಂದು ಡೆಪ್ಲೇಸ್ ವುಡ್ ನೈಟ್ ಇಡಿ ಉಂಟು ಶಿವಾನಂದ ಪುದರ್ಲ ಮರತೋಪು ವಿಶ್ವನಾಥಿ. ವಿಶ್ವನಾಥ ಈ ದಾಲ ಮಂಡೆ ಬೆಚ್ಚ ಮಲ್ಪೋಚಿ ನಮ್ಮ ನಿಗಾಂಟ್ ಸೋಪುಗ ಎಂಜಿನೇ ಸೋಪುನಿ ವಿಶ್ವನಾಥ ನಮಕೊಂದು ಗೆನ್ನುನ ಛಲಬೋಡು ಎಂತ ಛಲಬೋಡು ಚಲಬೋಡ ಅನೇರೆ ವಾದ ಮಲ್ಬರ ಬಲು ಬಲಬೋಡ ಎಂಜಿ ಕರ್ಮೆ ಇರ್ಲ ಎಕ್ಕಲು ಆಗಿಲ್ಲ ಗೊತ್ತಾಗ ಬೆತ್ತನ್ ಕರ್ಮ ಇರ್ನವಲ್ನೆ ಎನ್ನ ಮಾಡ್ತ ಈ ಎನ್ನ ಸುದ್ದಿ ಪರ್ರ ಅಲ್ಲಿ ಮಾರಿ ನದೆ ಅವ್ ನಿನ್ನ ಕಂಡನ್ಯ ಅಂದು ಎನ್ನ ಎಂಗೇಜ್ಮೆಂಟ್ ದ ಆಲ್ಬಮ್ ಆರೆತ್ತೀನಿ ಎಂಗೇಜ್ಮೆಂಟ್ ರೈಟ್ ಆರೆತ್ತೀನಿ ಮದ್ಮೆ ದಟ್ ಬೇತ ಮದಿಮೆ ದಟ್ ಆರೆ ನಾನು ಚೇಂಜ್ ಮಲ್ದುಡಿ ನಾನು ಲೆಂಕಿರಿ ಲೆಕ್ಕಿರಿ ಲೆಕ್ಕಿರಿ ಹತ್ತಿ ಓಕೆ ಸಿಂಕಿರಿ ಎಂಚಿನಿ ಯಾನಂಜಿ ನಿನ್ನ ಕಂಡನ ಟೆಸ್ಟ್ ಮಾಡ್ಕೊಂಡು ಅನಿತ್ತೆ ಟೆಸ್ಟ್ ಮಾಡ್ಬೇ ಆಯ್ಕೆ ಕೋರ್ಟದ ವಿಧಿ ವಿಧಾನದ ಅಂತ ಗೊತ್ತಾವ್ ಎಂಜಿ ಕರ್ಮ ವಿಧಿ ವಿಧಾನೆ ಇನ್ನ ಕೋರ್ಟು ಧರ್ಮನೇ ಮಾಡು ನಿಯಮ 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 ಗೊತ್ತುಂಡ ಜಂದ ವಿಶ್ವನಾಥ ನೋಡು ಕೇಳ ಕೇಳ ನಮ್ಮ ವಿಶ್ವನಾಥ ಕೇಳ್ಯಾನು ಸುರೋಕು ಕೋರ್ಟ್ ಬತ್ತಿಗುಳ್ಳೆ ತಾತ ಅನ್ಕೊಡಮೆ ಕೋರ್ಟ್ ಬತ್ತಕ ಸುರುಕು ನಡುಗೆರೆ ಮುಟ್ಟಿದ್ರೆ ರೈಡ್ಗೆ ಸನ್ನಿ ಮೀರ್ದು ಬೇರೆ ಇತ್ತ ರೈಡ್ಗೆ ಬಲ ಇತ್ತ ಬಲ ನಿಕ್ಕು ಡೂ ಆರ್ ಡೈ ಉಂಟು ಮಂಡೆ ಸರಿ ಜನ ಬುರ್ರ ಕೋರ್ಟ್ ಮತ್ತೆ ಸಂಚ ಮಲ್ಪೇರ ಇರ್ಲ ಮಾರ್ಲೇರ್ಲಕ
ಇತ್ತೆ ಜಡ್ಜ್ ಬರ್ಪಣ ಟ್ರೈ ಮಾಡ ಇತ್ತ ಜಡ್ಜ್ ಬರ್ಪೇರಿ ಜಡ್ಜ್ ಬರ್ಪಣ ಟ್ರೈ ಮಾಡ ನಮ್ಮ ಎಲ್ಲ ಫಲ ಶಿಸ್ತು ರಿಪೋರ್ಟ್ ನಮ್ಮ ಬೋಡು ಮಂಡ ಮರಲ ಪಾತ್ರಲ್ಲಿ ಇತ್ತೆ ಬರ್ಪೇರತ್ತ ಈಗ ಬರ್ತಾ ಇದ್ದಾರೆ ನಮ್ಮ ನೆಚ್ಚಿನ ಅಚ್ಚುಮೆಚ್ಚಿನ ಯುವ ನಾಯಕ ಜನನಾಯಕ ಏ ರಾಜೇಶ್ ನಾಯ್ಕ ಗೊತ್ತ ಎಂಚಿನೇ ಬರ್ಪುಣಿ ಜರ್ಜರ್ ಓಟದ ಪ್ರಚಾರ ದಾಖಲ ಆ ತುಂಬಿಕೊಡ್ರಿ ಈ ಸೋಪು ಅವ ಸೈಲೆಂಟ್ ಪೊಡಿ ಎತ್ತ ಬರ್ಬೇಕು ಎಲ್ಲ ಸೈಲೆಂಟ್ ಸೈಲೆಂಟ್ ಆದಿ ಪೊಡು ಮಾತಾಡಲ್ಲ ಯಾರಲ್ಲ ಲೇ ಜರ್ಜರ್ ಬರ್ತೀನಿ ಅಲ್ಲೇ ಬೇರೆಯವ್ರ ಖಂಡಿತ ಬರ್ಪುಣಿ ಅಂಜನ ಅಪರಾಧಿಲು ಸತ್ಯ ಸಂಗತಿ ಬಂದ್ರೆ ಕಟಕಟೆ ಬರ ಸತ್ಯ ಬರೋಣ ಆತು ದೂರ ಬೋಡ ಓಡೆ ದೂರ ಕಟಪಾಡಿಗೆ ಕಟಪಾಡಿ ನಿನ್ನ ಅಮ್ಮೇಲೇನ ಒಂದು ನೆಕ್ಕ ಕಟ ಎಂದು ಮನ್ಪೆ ರೈತಲ್ಲ ಉಂಟು ಅಲ್ಪ ಜಾಗ್ರತೆ ನಮ್ಮ ಅಲ್ಪ ದೆಂಗಿದುಗುಲ್ಲಿ ಉಂತಾರೆ ತೆಂಗುದುಳ್ಳಿ ಕರ್ಮನೆ ನೆಟ್ಟಿನಿಗ ಅಂಟು ದಾನೆ ಎಂಕಲ್ ವಿನ್ನಿ ಉಳ್ಳೆ ಜರ್ಜರೆ ಒಂದು ಕ್ಲೈಂಟ್ ಒಂಜಿ ದಾದಾ ಪಾಯಿಂಟ್ ಪಾಯಿಂಟ್ ಬನ್ನಿ ಅತ್ಯಾನ್ ಕ್ಲೈಂಟ್ ಬನ್ನಿ ಪಂಡ ಕಕ್ಷಿದಾರೆ ಪಕ್ಷಿಗೆರೆ ತುನು ಗುರುವನ್ಗೆರೆ ಮಾರ್ಲೇರ್ಲಕ ಮುಂದಲ್ಪ ಇರ್ನ ಬನ್ನಿ ಎಂಗ ಈ ಬರೋದಿಜ್ಜಿ ಓ ವಾಕ್ಯ ಗೊತ್ತಿಜ್ಜು ಮಾರ್ರೆ ಒಂದು ಏನು ಜರ್ಜರ ಒಂದು ಏರು ಅಂದರು ಏರು ಒಂದು ಎನ್ನ ಬಡಿದ್ಯಾ ಜರ್ಜರ್ ಮಾತಾ ಕುಶಾಲ್ ಕೊಬ್ಬ ನಾ ಮಾತಾ ಎಲ್ಲ ಬಡಿದ್ರಿ ಮಾತಾ ನೀವು ಸಾವುದು ವಕೀಲರೇ ಇರೆಗೆ ಎಂಚ ಖುಷಿ ಆಪುಣ ಅಂಚ ಪಲ್ಲೆ ಎಂಚ ಖುಷಿ ಆಪುಣ ಅಂಚ ಬರೋಡ ಅಂಚ ಪಲ್ಲೆ ಇಕ್ಕದಾಲ ಬೇಜಾರ ಬಜ್ಜದಿ ಅತ್ತ ಬೇಜಾರ್ ಮಂತು ದಾದ ಮನ್ಪುನ್ ಪಲ್ಲೆ ನಾನೇ ನೆಕ್ಸ್ಟ್ ದ ಕಾನ್ಸೆಪ್ಟ್ ಏರೆನ್ನ ಕಂಡನೆ ಆಪೇರಿಂದ ಏರೆ ಗೊತ್ತು ಪಡ್ಲಕ ನೆಕ್ಸ್ಟ್ ದ ಕಾನ್ಸೆಪ್ಟ್ ಉಲ್ಲನ ಆಬ್ಜೆಕ್ಷನ್ ಮೈ ಲಾರ್ಡ್ ಆಬ್ಜೆಕ್ಷನ್ ಮುಂದೆ ಎನ್ನ ಕ್ಲೈಂಟ್ ವಿಶ್ವನಾಥೆ ಬಂಡದು ನನ್ನ ಮನಸ್ಸು ಅನೇಕ ರೀತಿಯ ಬೇಜಾರುಂಡು ಐನ್ ಈರೇ ಕೇನೋಡ್ ಬಂಡದು ಎನ್ನ ಪ್ರಾರ್ಥನೆ ದಾದ ಪಾರಿ ಅನ್ಬಿಡ ಪಾರಿ ಅಂತ ಕೋರ್ಟ್ ಗಂಟೆ ಯು ಕ್ಯಾನ್ ಪ್ರೊಸೀಡ್ ವೆರಿ ಗುಡ್ ಅಂಚೆ ನಾವು ನಿಖಿಲ್ ಸೋತಾರಿಗೆ ಪ್ರೊಸೀಡ್ ಪಂಡ್ರಂಡಿ ಪ್ರೊಸೀಡ್ ಬಂದಿರು ಈ ಪ್ರೊಸೀಡ್ ಬಂದ ಪಣ್ಣೆರ ಬನ್ನಿ ಈ ಪನ್ನಮ್ಮ ಗುರುದೇವ ದಾದ ಬಸ್ಸು ಬಸ್ಸತ್ತಿ ಹೆಚ್ಚಿನ ಮಕ್ಕ ಅರೆಲ್ಲೆತ್ತಿನಿ ಅರೆಲ್ಲ ಪುಣಚನ ಒಂದು ಕೋಟರ್ ಮಾತು ಅಂಚೆಲ್ಲ ಪೆರಂಡ ಗುರುದೇವ ಮಾತು ಲೆಪ್ಪರಜ್ಜಿ ನಾನೆಲ್ಲ ಬಂದೆ ಇರ್ನೋ ಬ್ರಹ್ಮದೇವ ಅಪ್ಪನಿಗೆ ಎನ್ನ ಗುರುದೇವ ಆಪಿಟ ಒಟ ಇರ್ಲಿ ಮುರಣಿ ಬ್ರಹ್ಮದೇವ ಒಟ್ರಾಸಿ ಬರ್ತಿದ್ದಾರೆ ಈ ಪನ್ನಮ್ಮ ಜರ್ಜರೆ ಪನಿಯ ಈ ವಾದ್ಯದ ಪನಿಯ ತುಲೆ ಜರ್ಜರೆ ನಾನಮ್ಮ ಯಾನು ವಾದ್ಯವರು ಪುಣ ಬೇಳೆ ಮಾಡ್ತಂದುಲ್ಲೆ ಓ ಈ ವಾದ್ಯವ್ರ ಪುಣದ ವಾದ್ಯವ್ರ ಪುಣ ಬನ್ನ ಗೊತ್ತಾ ನಿಂಗೆ ಈ ಬಂಡಾರ ಅಂದಂದು ಎಂಚಿನ ಮುರ ಈ ಬಾರಿ ಶೋಕ್ ವಾದ್ಯ ಈ ಕುಲ್ಲು ಮರ ಈ ವಾದ್ಯವ್ರ ಪುಣ ಮುರ ಕೋಲದವಲ್ತು ಏನ್ ಅವು ಎಂಚಿನ ಮರ ಕೋಲದಲ್ಲು ಎಂಚಿನ ಉರ್ತೀನಿ ನೀವು ವಾದ್ಯ ಉರ್ತೀನಿ ವಾದ್ಯನ ಮರ ಬಗ್ಯಾನ್ ಬಿಗಿಲ್ ಬಣ್ಣ ಅವನಿ ಬಿಗಿಲೂರ್ ಪುಣ ಕೋಲವಲ್ಲಿ ಆಯ್ಕೊಂದು ದುಡ್ಡು ಮರ ದಾಲಾಜಿ ಮರ ಒಟ್ರ ಚೂರ್ಪುನ ಆಬ್ಜೆಕ್ಷನ್ ಮೈ ಲಾರ್ಡ್ ಪನ್ನಮ್ಮ ಎನ್ನ ಕ್ಲೈಂಟ್ ರಾತ್ರಿ ಪಗಲ್ ಭಂಗ ಬತ್ತದ ವಾದ್ಯ ಉರಿಪೆ ಸರ್ ಆತ ಬಂಗಾಪನ ನೂರ್ಪುಂದೆ ಭಂಗ ಬತ್ತದ ವಾದ್ಯ ಉರಿಪೆ ರಾತ್ರಿ ಪಗಲ್ ಉರ್ಪಿ ఒక చెప్పునే పమ్మ ಪುರ್ಸೋದಿಚ್ಚಿ ಪಂಪ ವಿಶ್ವನಾಥ ಚೂರ ಪುರ್ಸೋದಿಚ್ಚ ರಾತ್ರಿ ಪಗಲ್ ಈ ವಾದ್ಯವ್ರು ಪುಣ ಪಲ್ಲಗ ಜೋಕ್ಲೇಟ್ ಬಂಡ ರಡ್ಡು ಅವೇನ್ ಚೈನು కాదే శివనంద అంటే లోకోడుగానే వాద్యర్పణ మే ఒరియొప్పు ಆಬ್ಜೆಕ್ಷನ್ ಮೈ ಲಾರ್ಡ್ ಆತೇನ మన ಮನಸ್ಸು ಅನೇಕ ರೀತಿಯಿಂದ ಔಲಪನ್ ಪನಂ ತೂಲೆ ಜರ್ಜರೆ ಯಾನ್ ರಾತ್ರಿ ಬಗೆಲ್ ಬಂಗ ಮತ್ತು ಬೆನ್ಪೆ ವಾರಕ್ಕೆ ಬೋಡಿತನ ಪೂರ ಹರಿಸಾಮನು ಕೊಳತು ಮಾಡುವೆ ಆನ ಪುಲ್ಲಗಡ ಲಕ್ಕದ ಅಲ್ಲ ಒಂಜೇಟರೆ ದಾದಗೆ ಸಾಮಾನಿಸಿ నువ్వు నెడుతుంబే డ్రైవర్ సాతోడ ಇರ್ನಲ್ಲ ఒక హరితామన్ కంతపడిన దినదెప్పు నుంచి ಅಂಚಮನ್ಯ ಅತ ಇರು ಅಂಚೆನ అంచెన బన్ని మారే ಐಕ್ ಇತ್ತೆ ಆಲ್ದಾದ ಪನ್ಪಲ್ಲು ಇತ್ತೆ ಈತ ಬುರ ನಿನ್ನ ಅಪವಾದತ ಅಂದ ಅಂದ ಆಯ ನಿನ್ನ ಮಿದಿ ನಮ್ಮನೆ ಮತ್ತೆ ಅಪವಾದ ಪಡೊಂದುಲ್ಲ ಬಾಲೆ ನೆಕ್ ಕಾದನ್ ಬಾಲೆ ಓಡಚ್ಚಿ ಓಡ್ಯಾರಲ್ಲಿ
ಅವ ಯಾರು ಮಾಮ ಅವ ಮಾಮ ಎಂಜಿನ ಮಾರ ಜರ್ಜರ್ ಮಾರ ಚರ್ಚೆ ಕಾಣದನ ಬೋಡಿ ಕಪ್ಪಲ್ಲಿ ಪಣದೆ ಸ್ವಾಮಿ ಎಂಚ ಸ್ವಾಮಿ ಅವು ಕಪ್ಪುದ ಗುಂಟು ಮಾರದಿ ಹಾ ಮಾಲೆ ವಾರ್ದಿಗೆ ಅವ್ ಭಕ್ತಿಡ್ ಬಂದು ಹಾ ಕೇಸಿಗೆ ಎಂದರೆ ದೇ ತೂಲೆ ಜಜ್ಜರೆ ಇಂಬೆರ್ ರಾತ್ರಿ ಬಗ್ಗೆ ಒಂದು ವಾದ್ಯೋರ್ ಪೆರೆ ಬೋಪೆರತ ಇಂಬೆರ್ ಪೋಯಿನಲ್ಪ ಪೂರ ಅಕ್ರಮವಾದ ಮರಳು ಸಾಗಾಟ ಅನ್ಬಿಟ್ಟು ಮರಳು ಸಾಗನಿ ಕತ್ತಿ ಮರಳು ಅತ್ತ ಆಹಾ ಕೆಂಡರ ಅದಕ್ಕೆ ಮರಳು ಸಾಗಾಟ ಅತ್ತಿಗೆ ಅಪಗೊಂಡಲ್ಲ ಮರ ದಿಪ್ಪು ಎಂಚಿನ ಮಾರೆ ಮರಳತ್ತು ಪೊಯ್ಯಲತ್ತು ಅಕ್ರಮ ಸಂಬಂಧ ಉಂಟೇರೆ ಅಕ್ರಮ ಸಂಬಂಧ ಉಂಟು ಮಾರೆ ಅಕ್ರಮ ಸಂಬಂಧ ಹೇಗೆ ನಿಕ್ಕತ್ತ ಅಕ್ರಮ ನೆಕ್ ದಾದ ನೆಕ್ ದಾದ ತೂಲೆ ಜರ್ಜರೆ ಬನ್ನಿ. ನೆಕ್ಕು ನಾನು ಉದಾಹರಣೆ ಕೊರ್ಪೆ ಉದಾಹರಣೆ ಬರ್ರಿ. ನಮ್ಮ ಕೋರ್ದ ಗಾಜಿ ಬಿಡು ಒಣಸು ಮಲ್ತ ನಿಪ್ಪುನಾಗ ಅತ್ತೆ ಬರಿಟೊಂದು ಬೀಸಿ ಕಬಾಬ್ ಇದ್ರೆ ತಿನ್ನೋದಿಲ್ಲ ದಾದ ಕಬಾಬ್ ಪೀಸ್ ಉಂಡಾನಿಂದ ಕಬಾಬ್ ಪೀಸ್ ಉಂಡ ಕ್ಯಾಂಡರ ಚರ್ಚರೆ ಬರಿಟ್ಟೊಂಜಿ ಕಬಾಬ್ ಪೀಸ್ ಇದು ಬಾರಿ ಪಾತಿರ್ವತ್ತ ಕ್ಯಾಂಡರೆ ಅತ್ತವ್ವೆ ಬಂದ್ಬಿಡಕ್ಕೆ ಎಂದೇನು ಪಲ್ಲೆಕ್ಕ ಎರಡುಂಡ ಕಬಾಬ್ ಎಂಜಿನ ಮಾರೆ ಎಂಡ ಕಬಾಬುರ ಕಾಲೇಜ್ ಮಾರೆ ಎಂಚ ಕಬಾಬ್ ಇಜ್ಜೆಂಡ ಎರಡೆತ್ತಿನ ಚಿಲ್ಲಿ ಕಬಾಬ್ ಲಜ್ಜಿ ಚಿಲ್ಲಿಲ್ಲ ಅವು ಬಡ್ ನಿಗ್ಲು ಮೂಲ ಅಡ್ರೆಸ್ ಡಿಸ್ಟರ್ಬ್ ಮಾಡ್ಬಿಡ್ತೀವಿ ಆರ್ಡರ್ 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 ಒಯ್ಕು ಕಬಾಬ್ಗ ಅಬಾಬಗತ್ತೆ ಚಿಲ್ಲಿಗೆ ಅಂಚದ ಪುನಗ ಸರ್ ಒಂದು ಎನ್ನ ಕ್ಲೈಂಟ್ ಅಲ್ಲಿ ಈ ನ್ಯಾಯಾಲಯದ ಡಿವೋರ್ಸ್ ದೆಪ್ಪದು ಕೊರೋಡು ಬಂಡದ ಎನ್ನ ಪ್ರಾರ್ಥನೆ ದೇ ತೂಲೆ ಜಜ್ಜರೆ ತುಲೆ ಇರ್ನೆ ಎದುರು ಕಬಾಪುರ ಪನ್ಪುಂತುಲಾರು ಅತ್ತೆ ತೂಲೆ ಜಜ್ಜರೆ ಮುರಡೊಂದಿನ ಪರ್ತು ಬತ್ತೆರು ಸಮ ನಿರ್ಣಯಕ್ಕೆ ಎನ್ನ ಕಾರ್ಗ ಬೂರ್ದು ಪಂಡರಿ ಅನಿನಿಯ ಪರ್ಪುನ ಲಾಸ್ಟ್ ಪಂಡದು ಖುಷಿ ಆದ ಪಂಡ ಬೊಡ್ಚಿ ಮಲ್ಲೇಜಿ ನನ್ನ ಪರೋಡ್ಚಿ ಪಂಡದು ಅಂಡೆಂಗ ಬೊಲ್ಪು ಲಕ್ನಗನೆ ಗೊತ್ತಾಯ್ನಿ ಒಂದು ಪರ್ರ ಬುಡ್ರೆ ಎನ್ನ ಕಾರ್ಗ ಬೂರ್ದಿನತ್ತು ಬೊಕ್ಕ ಗೆಜ್ಜಲಕ್ಕಾರೆ ಈ ಬಲ್ಲನ್ನ ಅಂಚದು ಎಂಕು ಕಂಡನಿ ಬೊಡ್ಚಿ ಬೊಡ್ಚಿ ಎಂಕು ಡಿವೋರ್ಸ್ ಬೋರ್ಡು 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 ಅಂಚದ ಪುನಗ ಜರ್ಜರೆ ಮಕ್ಳಿಗೆ ಡಿವೋರ್ಸ್ ದೆಪ್ಪದು ಕೊರೋಡು ಬಂಡದ ಎನ್ನ ಪ್ರಾರ್ಥನೆ ಚೀಟ್ ಬರೀನ ಆಡಿತೆ ನಿಗುಲು ರಡ್ ಜನ ಡಿವೋರ್ಸ್ ಮಲ್ತೊಂದುಲ್ಲಾರು ಆದತ್ತು ತಾನೆ ಆತೇನಾ ಯಾನ್ ಆನ ಕಡೆ ಎಂಚ ಯಾನ್ ಆನ ಕಡೆ ಯಾನ್ ಪೊಣ್ಣ ಕಡೆ ಯಾನ್ ಆನ ಕಡೆ ಯಾನ್ ಪೊಣ್ಣ ಕಡೆ ಜರ್ಜರ್ ಈರು ಯಾನ್ ನಡುಟು ನಾಯ್ದು ಕಡೆ ಮಾಡಿ ನೆಕ್ ದಾದವನ್ ಪರ ಜರ್ಜೆ ಆಡ್ ವಕೀಲರೇ ನಿನ್ನ ವಾದ ವಿವಾದೋಲಿನ ಮತ್ತ ತೂನಾಗ ಕಂಡನಿ ಬಡದಿನ ವಿಷಯ ಬಾರಿ ಸೂಕ್ಷ್ಮವಾದ ಉಂಡು ಅಂಚ ದಿಪ್ಪುನಾಗ ನಮ್ಮ ಕಡಾನಾದ ನಮ್ಮ ಐತೆ ನಿರ್ಧಾರದ ತೊಂದಲಕಜ್ಜಿ ಐಕೆ ಎಂಜಿನ ಎತ್ತನಲ್ಲ ಈ ತೀರ್ಪುನು ಫೆಬ್ರವರಿ 10 ತಾರೀಕು ಕೊರ್ಪಿನ ಬಂದ ಈ ನಮ್ಮ ಜಡ್ಜ್ಮೆಂಟ್ ಎಲ್ಲ ತೀರ್ಪು ಕೊರೊಂದಿಲ್ಲ ಕಂಡನಿ ಬೊಡಿದಿ ಪಂಪಿನ ಜೋಡಿ ರಡ್ಡು ಚಕ್ರದ ಗಾಡಿ ಒಂದೊಂದು ಪೋಂಡನೆ ಸಂಸಾರ ಜೀವನ ಒರಿಯನೊರಿ ಅರ್ಥ ಮಲ್ತೊಂದು ಬದುಕಂಡನೆ ಸಾರ್ಥಕ ಬದುಕಡು ಬರ್ಪಿನ ಒಡಕು ನ್ಯಾಯದ ಕಟ್ಟೆಗೆ ಬತ್ತಂಡ ದಲ್ಲಾಲಿ ನಕಲು ಪನ್ಪಿ ವಕೀಲೇರ್ ನಕಲು ಕಂಡನಿ ಬೊಡೆದಿ ಪನ್ಪಿನ ಸಂಬಂಧನ ಕಡ್ಪುನ ಬುಡ್ದು ಜೋಡ್ಯಾವುನ ಬೇಲೆ ಮಲ್ತಂಡ ಅವು ಪುಣ್ಯದ ಕಾರ್ಯ ಕಂಡನಿ ಬೊಡೆದಿ ಪನ್ಪಿನ ಪವಿತ್ರ ಸಂಬಂಧನ ಶಾಶ್ವತ ಒರಿಪಾದ ಸಂಸಾರ ಸಾಗರ ಪುರ್ಲುಡಿತ್ತುಂಡನೆ ಅಕುಲು ಆದರ್ಶ ದಂಪತಿಲು ಕಂಡನಿ ಬೊಡೆದಿ ಪನ್ಪಿ ಸಂಬಂಧ ವಿರುದ್ಧ ಮೋನೆಪಾಡುನ 30 ಆವಂದೆ ಒಂಜೆ ಮೇಕು ಮೋನೆಪಾಡುನ 53 ಸಂಖ್ಯೆದ ಲೆಕ್ಕ ಆಂಡನೆ ಈ ಸಂಸಾರಡು ಪ್ರೀತಿದ ಸೆಲೆ ಉರ್ಕರುಂಡು ಖಂಡಿತ ದಾದ ಪನ್ಪರ್